ಸೊಲ್ಮೆಲು ನಮ್ಮಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ವಾರ್ತೆದ ವಿವರ ಕರ್ನಾಟಕ ರಾಜ್ಯಡು ಸೋಮವಾರ ಶಾಲೆಲು ಶುರುವಾತಲು ಕೊರೋನಾ ಕಾರಣ ರಡ್ಡರೆ ವರ್ಷದ ಬೊಕ್ಕ ಜೋಕುಲು ಕ್ರಮೊಟ್ಟು ಶಾಲೆಗೆ ಬೈದೆರು ಕರ್ನಾಟಕ ರಾಜ್ಯಡು ಸೋಮವಾರ ಶಾಲೆ ಶುರುವಾದಿತ್ತದು ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲೆಡ್ಲ ಜೋಕುಲು ಉಲ್ಲಾಸ ಉಮೇದಡು ಶಾಲೆಗೆ ಬೈದೆರು ಜೋಕ್ಲಿನ ಶಾಲೆಗೆ ಇದ್ಕೊಂಡರೆ ಶಾಲೆದ ಆಡಳಿತ ಮಂಡಳಿ ಬೊಕ್ಕ ಬರವ ಕಲ್ಪನಕಲು ಮಾತ ವ್ಯವಸ್ಥೆ ಮಲ್ತಿದಿತ್ತೆರು ಕರಿನಾ ರಡ್ಡರೆ ವರ್ಷಡು ಕೊರೋನಾ ಕಾರಣ ಜೋಕ್ಲೆಗ್ ಸರಿಯಾದ ಪಾಠ ಇಜ್ಜಾಂಡ್ ಆನ್ಲೈನ್ ಕ್ಲಾಸ್ ನಡಪಾಯರಿಂಡಲ ಅವು ಸರಿಯಾದ ಅರ್ಥ ಹೊಂದಿಜ್ಜಾಂಡ್ ಶಾಲೆಗೆ ಪೋದು ಬರವು ಕಲ್ತಿನಂಚ ಹೊಂದಿಜ್ಜಾಂಡ್ ದಿನನಿತ್ಯದ ಗೊಬ್ಬುಲು ವರ್ಷದ ಕೂಟ ಜಿಲ್ಲಾ ರಾಜ್ಯ ದೇಶ ಮಟ್ಟದ ಗೊಬ್ಬುಲಿಡು ಪಾಲ್ದತುನರೆ ಇಜ್ಜಂದೆ ಜೋಕುಲು ಉಮೇದು ಸಂಭ್ರಮ ಕಳೆ ಹೊಂದೆರು ಇತ್ತೆ ಕೂಡ ಶಾಲೆ ಶುರುವಾತಂಡ ಕೊರೋನಾ ಸಿಕ್ಕದ ಆತ ಪೋಡಿಗೇಜಿ ಅಂಚಾದು ಜೋಕುಲು ಬಕ್ಕ ಆಕ್ಲಿನ ಇಲ್ಲಲ್ದಕ್ಲಿಗ್ ಅವೇ ಸಮಾಧಾನ ಸೋಮವಾರ ಕಾಂಡೆ ಇಲ್ಲಲ್ದಕ್ಲು ಜೋಕ್ಲಿನ ಶಾಲೆಗಳಿತ್ತೊಂದು ಬರ್ಪುನ ತೋಜಿದು ಬತ್ತಂಡು ಕೆಲವು ಜೋಕ್ಲಿನ ಮೋನಿಡು ಐಸ್ ರೈತಂಡು ನನ್ನ ಕೆಲವು ಜೋಕುಲು ಚಪ್ಪೆತ್ತಿನಂಚ ತೋಜಿದು ಬತ್ತಂಡು ಸಂಚಾರಡುಪ್ಪುನಗನೆ ಕಾರುಂಜಿ ಪೊತ್ತುದು ಅದೃಷ್ಟೊಡ್ದು ಕಾರಡಿತ್ತಿನ ಕುಟುಂಬ ಒಂಜಿ ಬಚಾವಾಯಿನ ಸಂಗತಿ ಕಡಬ ತಾಲೂಕು ಕೊಂಬಾರ್ ಗ್ರಾಮದ ಪೆರುಂದೋಡಿ ಕಟ್ಟೆಡು ನಡೆತಿದ್ದ ಪಟ್ರಮೆ ಆನಂದಗೌಡ ಪನ್ಪನರನ ಜೈಲೋ ಕಾರು ಪೊತ್ತುದು ಬಸ್ ಮಾತಂಡ ಪೋವಂದುಪ್ಪುನಗನೆ ಕಾರುಂಜಿ ಪೊತ್ತುದು ಕಾರಡಿತ್ತಿನಕ್ಲು ಅದೃಷ್ಟೊಡು ಬಚಾವಾಯಿನ ಸಂಗತಿ ಕಡಬ ತಾಲೂಕು ಕೊಂಬಾರ್ ಗ್ರಾಮದ ಪೆರುಂದೋಡಿ ಕಟ್ಟೆಡು ನಡೆತಿದ್ದ ಕಾರು ಪಟ್ರಮೆ ಆನಂದ ಗೌಡ್ರಿನ ಜೈಲೋ ಕಾರ ಆದಿತ್ತಂಡ ಆರು ಕುಟುಂಬದೊಟ್ಟಿಗೂ ಕೊಂಬಾರ್ ಕಟ್ಟೆ ಸೋಮಪ್ಪ ಗೌಡ್ರಿನ ಇಲ್ಲಡೆ ಬರಂದು ಪುನಗ ಕಾರುಗೂ ಸೂಪತ್ತದು ಬಸ್ ಮಾತಂಡ ಸೂಪತ್ತಿನ ಗೊತ್ತಾಯಿ ಕೂಡ್ಲೆ ಮಾತಿರ್ಲ ಕಾರಡ್ದು ಪಿದೈ ಬೈದಿರೋ ಅಪಗನೆ ಪುತ್ತೂರು ಅಗ್ನಿಶಾಮಕ ದೊಳಕು ತೆರಿಪಾದಿರೋ ಅಕಲು ಬನ್ನಗ ಹೆಚ್ಚಿನ ಭಾಗ ಪೊತ್ತುದಾತಂಡ ಕಾರಡೆತ್ತಿನಕ್ಲಿಡು ಒರಿಯಾಗ ಪೆಟ್ಟಾತನೊಂದು ತೆರೆದು ಬೈದಂಡ ಕರ್ನಾಟಕ ಬ್ಯಾಂಕ್ದ ಕುಡ್ಲಾ ಬಂದರ್ ಶಾಖೆ ಮಿನಿ ಇಲಾಬಿ ಸೌಕರ್ಯದೊಟ್ಟಿಗೂ ಬಂದರ್ದ ಮುಖ್ಯ ಪ್ರಾಣ ದೇವಸ್ಥಾನ ಅಡ್ಡ ಮಾರ್ಗದ ಸಂಜೀವಿನಿ ಕಟ್ವಣಗೂ ಜಾಗೆ ಬದಲ್ತದನು ಕುಡ್ಲಾ ನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಸೋಮವಾರ ಕರ್ನಾಟಕ ಬ್ಯಾಂಕ್ದ ಬಂದರ್ ಶಾಖೆನು ಉದೀಪನ ಮಲ್ತೆರು ಕರ್ನಾಟಕ ಬ್ಯಾಂಕ್ದ ಕುಡ್ಲಾ ಬಂದರ್ ಶಾಖೆ ಮಿನಿ ಇಲಾಬಿ ಸೌಕರ್ಯದೊಟ್ಟಿಗೂ ಸೋಮವಾರ ಜಾಗೆ ಬದಲ್ತದನು ಬಂದರು ಮುಖ್ಯ ಪ್ರಾಣ ದೇವಸ್ಥಾನ ಅಡ್ಡಮಾರ್ಗದ ಸಂಜೀವಿನಿ ಕಟ್ವಣಗೂ ಜಾಗೆ ಬದಲ್ತಿನ ಕರ್ನಾಟಕ ಬ್ಯಾಂಕ್ ಬಂದರ್ ಶಾಖೆನು ಕುಡ್ಲಾ ಪೊಲೀಸ್ ಕಮಿಷನರ್ ಉದೀಪನ ಮಲ್ತದು ಎಡ್ಡೆಪ್ಪು ಬೈಕೇರು ಮಹಾಬಲೇಶ್ವರ್ ಸಭೆಯಲ್ಲಿದ್ದಾರೆ. ಅವರ ಒಂದು ನೇತೃತ್ವದಲ್ಲಿ ಈ ಬ್ಯಾಂಕ್ ಇನ್ನೂ ಒಳ್ಳೆಯ ರೀತಿಯಲ್ಲಿ ಬೆಳೆಯುತ್ತೆ ಅನ್ನೋಂಥದ್ದು ನನ್ನ ವಿಶ್ವಾಸ. ಮತ್ತು ಕರ್ನಾಟಕ ಬ್ಯಾಂಕ್ನಲ್ಲಿ ಕೆಲಸ ಮಾಡುವಂಥ ಸಾಕಷ್ಟು ಜನ ಸ್ನೇಹಿತರು, ನಮ್ಮ ಸ್ಟಡೀಸಲ್ಲಿ ಸೀನಿಯರ್ ಇದ್ದಂಥವ್ರು, ಜೂನಿಯರ್ ಇದ್ದಂಥವ್ರು ಬಹಳಷ್ಟು ಜನ ಇದ್ದಾರೆ. ಸೊ ಎಲ್ಲರಿಗೂ ಬ್ಯಾಂಕ್ ಬಗ್ಗೆ ಅತ್ಯಂತ ಅಭಿಮಾನದ ಮಾತುಗಳು ಆಡ್ತಿರುವಂಥದ್ದನ್ನು ನಾವು ಯಾವಾಗಲೂ ಕೇಳಿದ್ದೀವಿ. ಬೇರೆ ಬ್ಯಾಂಕ್ಗಳಲ್ಲೂ ಆಡ್ತಾರೆ, ಇಲ್ಲ ಅಂತಲ್ಲ. ಬಟ್ ಕರ್ನಾಟಕ ಬ್ಯಾಂಕ್ ಅಂತಂದರೆ ಏನೋ ನಮ್ಮದೇ ಬ್ಯಾಂಕು, ನಮ್ಮ ಮನೆಯದೇ ಬ್ಯಾಂಕು, ನಮ್ಮ ಮನೆ ಕೆಲಸ ನಾವು ಮಾಡ್ತಿದ್ದೀವಿ ಅನ್ನೋಷ್ಟು ತೊಡಗಿಸ್ಕೊಂಡು ಮಾಡೋಂಥ ಒಂದು ವರ್ಕಿಂಗ್ ಅಟ್ಮಾಸ್ಫಿಯರ್ ಇದೆ ಅಂತ ನಾನಾದರೂ ಭಾವಿಸ್ತೀನಿ. ಬ್ಯಾಂಕ್ದ ಆಡಳಿತ ನಿರ್ದೇಶಕರು ಬೊಕ್ಕ ಸಿಇಒ ಮಹಾಬಲೇಶ್ವರ ಎಂಎಸ್ ಕುರ್ಕಾರ್ಮೆ ವಹಿಸದಿತ್ತೇರು. ಬಂದರ್ ಶಾಖೆ ಬಾರಿ ಹೆಚ್ಚು ಬುಳಿಚಲು ಸಾಸಾಯಿನ ಬ್ಯಾಂಕ್ ಆದಿತ್ತದು ಒಂದು ಕುಟುಂಬ ಬ್ಯಾಂಕ್ ಆದುಂಡು. ತಾನು ಶಾಖೆದ ಅಧಿಕಾರಿ ಆದ ಪುನಗ ಪಾಕ ಕಡೆಟ್ಟು ಕೆಲಸ ಮಲ್ತದಿತ್ತದು ನಾಲೈನು ತಲೆಮಾರದ ವ್ಯಕ್ತಿಲು ತರೆ ಬ್ಯಾಂಕ್ದ ಸಂಬಂಧನೂ ಬುಳೆಪಾವೊಂದು ಬೈದೆರೆಂದು ಮಹಾಬಲೇಶ್ವರ ಎಂಎಸ್ ಪಂಡಿರು. ಪ್ರತಿ ಶಾಖೆಗೂ ಸಹ ಶಾಖೆಗೆ ಗ್ರಾಹಕರು ಬರುವಾಗ ಕೇವಲ ಒಬ್ಬರಲ್ಲ, ಅವರ ಕುಟುಂಬದ ಅತ್ಯಂತ ಹಿರಿಯ ವ್ಯಕ್ತಿಯಿಂದ ಅತ್ಯಂತ ಕಿರಿಯ ವ್ಯಕ್ತಿಯವರೆಗೆ ಕನಿಷ್ಠ 4-5 ತಲೆಮಾರಿನ ವ್ಯಕ್ತಿಗಳು ಶಾಖೆಗೆ ಬಂದದ್ದನ್ನು ನಾನು ಕಣ್ಣಾರೆ ಕಂಡಿದ್ದೇನೆ. ಅದರ ಮತ್ತೊಂದು ಜೀವಂತ ಉದಾಹರಣೆ ಈ ಆಧುನಿಕ ಕಾಲದಲ್ಲೂ ಸಹ ಇವತ್ತು ಸಂಜೀವ್ ಪೈ ಹಾಗೂ ನರಸಿಂಹ ಪೈ ಅವರು ಹಾಗೂ ನರೇಂದ್ರ ಪೈ ಇವರು ಅದನ್ನು ಜ್ವಲಂತ ಮಾಡಿಸಿಕೊಟ್ಟಿದ್ದಾರೆ. ಹೀಗೆ ತಲೆತಲಾಂತರವಾಗಿ ಕರ್ನಾಟಕ ಬ್ಯಾಂಕಿನ ಬಾಂಧವ್ಯ ಹೇಗೆ ಬೆಳೀತದೆ ಅನ್ನೋದಕ್ಕೆ ಇದು ಒಂದು ಜ್ವಲಂತ ಉದಾಹರಣೆ. ನಿಮಗೂ ಸಹ ಮತ್ತೊಮ್ಮೆ ಈ ಎಲ್ಲ 3 ನಮ್ಮ ಕಟ್ಟಡದ ಮಾಲೀಕರಿಗೂ ಸಹ ಈ ಸಂದರ್ಭದಲ್ಲಿ ವಿಶೇಷವಾದ ಅಭಿನಂದನೆಗಳನ್ನು ಹೇಳ್ತೇನೆ.
ಮಿನಿ ಇಲಾಬಿ ಉದಿಪನಮಲ್ತಿನ ಕುಡ್ಲ ಕೆಎಂಸಿ ಆಸ್ಪತ್ರೆದ ಅಸೋಸಿಯೇಟ್ ಪ್ರೊಫೆಸರ್ ಆಫ್ ಕಾರ್ಡಿಯಾಲಜಿ ಡಾಕ್ಟರ್ ನರಸಿಂಹ ಪೈ ಪಾತಿರ್ದು ಬ್ಯಾಂಕ್ ಅಭಿವೃದ್ಧಿ ಆಯರೆ ಸರಿಯಾಯಿನ ಪರಿಸರ ತಿಕ್ಕದಂಡು ಬ್ಯಾಂಕ್ ನನಲಾತು ಬುಳಿಚಿಲ ಆವಡೆಂದು ಎಡ್ಡೆಪ್ಪ ಬೈಕೇರು. ಕರ್ನಾಟಕ ಬ್ಯಾಂಕ್, ಕಾರ್ಪೊರೇಷನ್ ಬ್ಯಾಂಕ್, ಕೆನರಾ ಬ್ಯಾಂಕ್, ವಿಜಯ ಬ್ಯಾಂಕ್ and syndicate bank. So all these 5 banks, the major banks of the country, were once born in this state. So it just tells you what was the commitment of the bankers, the public, and the support that it received probably 100 years back. The society was flooded with 3 evils at that time. One was probably poverty, second was illiteracy, and third was ill health. And the thinkers of that decade, not that decade, probably that century, must have thought on these lines to found a bank probably 100 years ago. ಕಟ್ವಣ ಯಜಮಾನ್ಯರು ಸಂಜೀವ್ ಪೈ ಬೊಕ್ಕ ಬ್ಯಾಂಕ್ದ ಬುಳಿಚಿಲಿಗೆ ಕಾರಣ ಆಯ್ನ ಪಾಕ ಜನಕ್ಲಿಗ್ ಲೇಸ್ಡ್ ಮರ್ಯಾದೆ ಮಲ್ತೆರು. ಶಾಖೆದ ಮ್ಯಾನೇಜರ್ ಯುವರಾಜ್ ಶೆಟ್ಟಿ, ಕರ್ನಾಟಕ ಬ್ಯಾಂಕ್ ಕುಡ್ಲ ಪ್ರಾದೇಶಿಕ ಆಫೀಸ್ದ ಸಹಾಯಕ ಜನರಲ್ ಮ್ಯಾನೇಜರ್ ಹನುಮಂತಪ್ಪ ಎನ್, ಸಾರ್ವಜನಿಕ ಸಂಪರ್ಕಾಧಿಕಾರಿ ಸತ್ಯನಾರಾಯಣ ಪಾಲ್ಗೊಳ್ಳಿರು. ಬಿರ್ವೆರೆ ಮಹಾಮಂಡಲದ ತಾಪಕ ಗುರಿಕಾರ್ಯರು ಜಯಾಸಿ ಸುವರ್ಣರ್ನ ಜನ್ಮ ದಿನಾಚರಣೆದಲ್ಲಿ ಕೊಡು ಕುದ್ರೋಳಿದ ಗುರು ಬೆಳದಿಂಗಳು ಸಂಸ್ಥೆ ಬೆಂಜನ ಪದೌಡು ಬಾರಿ ಬಡಪೊತ್ತುದಕ್ಲೆನ ಬೂರೆರೆ ಆದಿತ್ತಿನ ಇಲ್ಲೊಂಜೇನು ಸಜ್ಜಿ ಮಲ್ತುದಿತ್ತದು ಐತಾರ ಇಲ್ಲು ಬುಡ್ದು ಕೊರ್ಪುನ ಕಾರ್ಯಕ್ರಮ ನಡೆತಂಡ. ಬಿರ್ವೆರೆ ಮಹಾಮಂಡಲದ ತಾಪಕ ಗುರ್ಕಾರ್ಯರು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಅಭಿವೃದ್ಧಿ ಸಮಿತಿದ ಗುರ್ಕಾರ್ಯರ್ಲ ಆದಿತ್ತದು ಕರಿದು ಪೋಯಿನ ಜಯಾಸಿ ಸುವರ್ಣರ್ನ ಜನ್ಮದಿನ ತಾಲೆಕ್ಕೊಡು ಬಂಟ್ವಾಳ ತಾಲೂಕು ಬೆಂಜನ ಪದೌದ ಬಾರಿ ಬಡಪೊತ್ತುದಕ್ಲೆನ ಮಗರಿಯರೆ ಆಯ್ನ ಇಲ್ಲೊಂಜೇನು ಸಜ್ಜಿ ಮಲ್ತದಿತ್ತದು ಆ ಇಲ್ಲದ ತರ್ಕೋಲ್ ಕೊರ್ಪುನ ಕಾರ್ಯಕ್ರಮ ಐತಾರ ನಡೆತಂಡ. ಬೆಂಜನ ಪದೌದ ನಾರಾಯಣ ಬೊಕ್ಕ ಯಮುನಾ ಮೊಕ್ಲೆನ ಬೂರೆರೆ ಆಯ್ನ ಇಲ್ಲನ್ನು ಊರ್ದಕ್ಲೆನ ಸಾಯುಡು ಕುದ್ರೋಳಿದ ಗುರು ಬೆಳದಿಂಗಳು ಸೇವಾ ಸಂಸ್ಥೆ ಸಜ್ಜಿ ಮಲ್ತು ಕಟ್ಟದಿಂಡ. ಗುರು ಬೆಳದಿಂಗಳು ಸಂಸ್ಥೆದ ಗುರ್ಕಾರ್ಯರು ಆರ್ ಪದ್ಮರಾಜ್ ಪಾತಿರ್ದು ಇಂದೊಂಜಿ ಬಾರಿ ಪವಿತ್ರ ಪುಣ್ಯದ ಕೆಲಸ. ಇನಿ ಮುಲ್ಪ ನಡತಿನ ಇಲ್ಲಲ್ದ ಪೂಜೆ ಓವೇ ದೇವಸ್ಥಾನದ ಬ್ರಹ್ಮಕಲುಷದ ಪೂಜೆಗೆ ಸಮ ಆದುಂಡು. ಬಡವೀರ್ನ ಕಷ್ಟಗೂ ಬಿರಿಸಾಯ ಕೊರ್ಪುನ ಕೆಲಸನು ನಮ್ಮ ಮಾತಾ ಮಲ್ಪುಡಾತಂಡು. ಜನಾರ್ದನ ಪೂಜಾರ್ಲೆನ ಜನ್ಮದಿನ ತಾನಿ ಈ ಇಲ್ಲದ ಅಭಿವೃದ್ಧಿ ಕೆಲಸಗೂ ಸಂಕಲ್ಪ ಮಲ್ತದು ಜಯಾಸಿ ಸುವರ್ಣರ್ನ ಜನ್ಮದಿನ ತಾನಿ ಇಲ್ಲು ಬುಡ್ದು ಕೊರ್ಪುನ ಕಾರ್ಯ ನಿಜಕ್ಕುಲ ಪುಣ್ಯದ ಕೆಲಸ ಅಂದು ಪದ್ಮರಾಜ್ ಪಂಡಿರು. ಇಲ್ಲದ ಪರಿಸ್ಥಿತಿ ಇಂತುದು ಅಗ್ಲಾಗ ಮಸ್ತ್ ಬೇಜಾರಾಂಡು ಬತ್ತದ ಪಂಡೇರು ಇಂಚ ಉಂಡು ನಮ್ಮ ದಾದಾಣ್ಣ ಮಲ್ಪೋಡೊಂದು ಅಂಚಿನ ಅಗಲು ಪನ್ನಗ ನೆಕ್ ನಮ್ಮ ಕೂಡ ರಡ್ನೆ ಪಾತೆರನೆ ಇಜ್ಜಿ ಅವನ ಇಂಚಿನ ಐತೆಲ್ಲ ಮಲ್ಪುಗ ಬಂಡ ಅಂಡ ಅವೇನು ಮಲ್ತಿನ ದಿನ ಐತೆ ಬಾರಿ ಕಡಿಮೆ ಒಂದಿತ್ತೆ ಆತಂಡು ಒಂಜಿ ಪುರ್ಲುದ ಒಂದಿಟ್ಟು ಐತ ಒಟ್ಟು ಕುಡೊಂಜಿ ಸಂತೋಷ ಕೊರ್ನ ವಿಚಾರ ಪಂಡ ನಮ್ಮ ನೆಟೊಪ್ಪುನ ಹಿಂದೂ ಜಾಗರಣ ವೇದಿಕೆದ ನಮ್ಮ ಪೂರ ಎನ್ನ ಮೆಗ್ಗೆ ಪಲಾಯನಕುಲು ಮಗುಲು ಒಂಜಿ ದಿನ ಬತ್ತದ ನೆಟೆ ನಮ್ಮ ಪೂರ ಬೇರೆ ಎಂಕುಲ್ಲ ಮಲ್ಪುವ ನಿಗಲೊಟ್ಟಿಗೆ ಉಲ್ಲ ಅಂದ್ ಬಂಡೇರು ಆಯ್ತ ಪ್ರಕಾರ ಬತ್ತದು ನಮ್ಮ ಒಟ್ಟಿಗೆ ಸೇರೊಂದು నేను ಪೂರ ಬೇಲನ್ನೇ ಮಲ್ತದ ಇನ್ನಿತ್ತ ಕಾರ್ಯಕ್ರಮ ಎಲ್ಲ ಆಯೋಜನೆ ಮಲ್ತಿದ್ದು ನಿಗುಲೆ ನಮ್ಮ ಕಾರ್ಯಕ್ರಮ ನೆಕ್ಕದಲ್ಲ ಮಲ್ಪುನ ಬಂದು ದಾಲ ಇಜ್ಜ ಅಂಡೆ ಬಟ್ ಅಗುಲೇ ಒಂಜಿ ಆಯೋಜನೆ ಮಲ್ತೇವೆ ಆಯ್ತ ಒಟ್ಟಿಗೂ ಪುರ್ಲುದ ಭಜನಾ ಕಾರ್ಯಕ್ರಮ ಆ ಗುರುಕುಲಕ್ಕೆ ದಾದ ಬಡಿತಿರು ಬಂಡ ಭಜನೆ ಅವೇನೊಂದು ಮಲ್ತೇವೆ ಭಜನದ ಒಟ್ಟಿಗೂ ಬಡವೇರ್ನ ಕಣ್ಣೊರೆಸಿನಂಚಿನ ಬೇಲೆ ಗುರುಕುಲಿಗೆ ಮಸ್ತ್ ಖುಷಿ ಆಪನಂಚಿನ ಬೇಲೆ ಅವು ರಡ್ಲ ಇನಿ ಮೂಲ ಆತನಂದು ಬಂದ್ರೆ ಮಸ್ತ್ ಸಂತೋಷ ಒಂದುಂಡು. ಪಣಂಬೂರು ಎಸಿಪಿ ಮಹೇಶ್ ಪಾತಿರ್ದು ಸಮಾಜಡು ನಮ್ಮ ಮಾತ್ರ ಬದುಕಂಡ ಯಾರಂದು ನಮ್ಮ ಬಡವೇರ್ನ ಕಷ್ಟ ಸುಕೊಟ್ಟು ಪಾಲ್ದೆತ್ತನುಡು ಒಂದು ಪಂಡಿರು. ಸಮಾಜದ ಸೇವೆಯನ್ನು ಯಾರು ಮಾಡ್ತಾರೆ ಅವರು ಸಮಾಜದಲ್ಲಿ ಒಂದು ಹೆಸರನ್ನು ಉಳಿಸಿ ಹೋಗ್ತಾರೆ ಅನ್ನೋದು ಕಲ್ಪನೆ. ಉಸಿರನ್ನು ಜೀವ ಕೊಡ್ತದೆ, ಹೆಸರನ್ನು ಸಾವಿನಲ್ಲಿ ಹೆಸರಿರುವಂಥ ಕೆಲಸವನ್ನು ಮಾಡಬೇಕು ಅಂದರೆ ಗುರು ಬೆಳದಿಂಗಳು ಟ್ರಸ್ಟ್ ಬಗ್ಗೆ ಮಾತಾಡಬೇಕಾದ್ರೆ ಇದೊಂದು ಸಮಾನಮಸ್ಕರ ಯುವಕರನ್ನು ಒಳಗೊಂಡಿರ್ತಕ್ಕಂಥ ಒಂದು ತಂಡ ಇದು. ಈ ತಂಡದ ಉದ್ದೇಶ ನೀವು ಈಗಾಗಲೇ ಹೇಳಿದ್ದೀನಿ, ಶಿಕ್ಷಣ, ಆರೋಗ್ಯ ಮತ್ತು ಆಸರೆ ಅಂತೇಳಿ. ಈ ಮೊದಲನೇದಾಗಿ ಯಾವುದೇ ಒಂದು ಸಂಘ ಸಂಸ್ಥೆ ಹುಟ್ಕೊಳ್ಬೇಕಾದ್ರೆ ಅದರಿಂದಲಿರ್ತಕ್ಕಂಥ ಉದ್ದೇಶ ಭಾಳ ಮುಖ್ಯವಾದಂಥದ್ದು. ಆ ಉದ್ದೇಶ ಒಳ್ಳೆಯದಾಗಿದ್ದರೆ ಆ ಉದ್ದೇಶದಲ್ಲಿ ಒಂದು ನಿಸ್ವಾರ್ಥತೆ ಇದ್ದರೆ ಮತ್ತು ಒಂದು ನೈಜತೆ ಇದ್ದರೆ ಯಾವುದೇ ಸಂಘ ಸಂಸ್ಥೆ ಬೆಳೆಯೋದ್ರಲ್ಲಿ ತಪ್ಪಿಲ್ಲ.
ಜಯಸಿ ಸುವರ್ಣೇರ್ ನಮಗೆ ಸೂರ್ಯಕಾಂತ್ ಸುವರ್ಣ, ಗುರು ಬೆಳದಿಂಗಳು ಸಂಸ್ಥೆದ ಕಾರ್ಯಂತಿರು ರಾಜೇಶ್ ಸುವರ್ಣ, ಕುಡ್ಲಾ ಮಹಾನಗರ ಪಾಲಿಕೆ ಸದಸ್ಯರು ಅನಿಲ್ ಕುಮಾರ್, ಪಡೀಲ್ ಯೂತ್ ಸೆಂಟರ್ದ ಗಜೇಂದ್ರ ಪೊಳಲಿ, ಪಂಚಾಯತ್ ಸದಸ್ಯರು ರೇಷ್ಮಾ, ಪುರುಷೋತ್ತಮ ಕೊಟ್ಟಾರಿ, ದೇವೇಂದ್ರ ಪೂಜಾರಿ, ಕಿಶೋರ್ ದಂಡಕೇರಿ, ಭುವನೇಶ್ ಪಚ್ಚಿನಡ್ಕ ಈ ಪೊರ್ತುಡಿತ್ತೇರು. ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕುಡ್ಲಾ ಅಂದಿತ ಬೇಲಡುಪ್ಪುನಕ್ಲಿನ ಬೊಕ್ಕ ಗಿರಾಕಿಲಿನ ಸಭೆ ಸ್ಟಾಫ್ ಅಂಡ್ ಕಸ್ಟಮರ್ಸ್ ಮೀಟ್ ಐತಾರ ಬ್ಯಾಂಕ್ದ ಆಡಿಟೋರಿಯಂ ನಡೆತಂಡ. ಬ್ಯಾಂಕ್ದ ಆಡಳಿತ ನಿರ್ದೇಶಕರು ಬೊಕ್ಕ ಸಿಇಒ ರಾಜ್ಕಿರಣ್ ರೈ ಸಭೆಟ್ ಪಾಲ್ದಿತ್ತೊಂಡೇರು. ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕುಡ್ಲದ ಬೇಲಡುಪ್ಪುನಕ್ಲಿನ ಬೊಕ್ಕ ಗಿರಾಕಿಲಿನ ಸಭೆ ಸ್ಟಾಫ್ ಅಂಡ್ ಕಸ್ಟಮರ್ಸ್ ಮೀಟ್ ಬೊಕ್ಕ ಬ್ಯಾಂಕ್ದ ಆಡಳಿತ ನಿರ್ದೇಶಕರು ಬೊಕ್ಕ ಸಿಇಒ ರಾಜ್ಕಿರಣ್ ರೈ ಭೇಟಿ ಕೊರ್ಪುನ ಕಾರ್ಯಕ್ರಮ ಐತಾರ ಬ್ಯಾಂಕ್ದ ಆಡಿಟೋರಿಯಂ ನಡೆತಂಡ. ಬ್ಯಾಂಕ್ದ ಕುಡ್ಲದ ಎಫ್ಜಿಎಂ ರವೀಂದ್ರ ಬಾಬು ಎದ್ಕೊಂದು ಸುರುತಪಾತೆರ ಪಂಡಿರು. ತೇಜಸ್ವಿನಿ ಆಸ್ಪತ್ರೆದ ಡಾಕ್ಟರ್ ಶಾಂತರಾಮ್ ಶೆಟ್ಟಿ ಬೊಕ್ಕ ಎಜೆ ಸಮೂಹ ಸಂಸ್ಥೆಲಿನ ಗುರುಕಾರ್ಯರು ಎ ಜನಾರ್ದನ ಶೆಟ್ಟಿ ಇಂಚ ಬ್ಯಾಂಕ್ದ ಹಿರಿಯ ಗಿರಾಕಿಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಡಾಕ್ಟರ್ ಶಾಂತರಾಮ್ ಶೆಟ್ಟಿ ಪಾತೆರ್ದು ತಾನು ಕುಡ್ಲಡು ಶಾಲೆ ಕಾಲೇಜು ವೈದ್ಯಕೀಯ ಬರವು ಕಲ್ತದು 5 ವರ್ಷ ಸೇವೆ ಸಂದಾದೆ. ಕುಡ್ಲ ತನಕ ಮಾತಲಾವದು ಕಾದಂಡು. ಬ್ಯಾಂಕಿಂಗ್ ಕ್ಷೇತ್ರಡು 4 ರಾಷ್ಟ್ರೀಯ ಬ್ಯಾಂకులు ಮುಲ್ಪ ಪುಟ್ಟುದು ದೇಶಗೂ ಮಲ್ಲ ಕೊಡುಗೆ ಕೊಡ್ತುಂಡು. ಯೂನಿಯನ್ ಬ್ಯಾಂಕ್ಲ ಕುಡ್ಲದ ಏಳಿಗೆಗೂ ಕೊಡುಗೆ ಕೊಡ್ತುಂಡು ಎಂದು ಪಂಡಿರು. Whichever place you go, United States or United Kingdom or Australia, many of the hospitals, you have doctors or at least nurses who are trained and who belong to this great district. So we are a unique district on our own, and I am happy that though we have lost our 3 other banks in the process of amalgamation, we are happy that it has merged with Union Bank, with our own person heading as the first CEO. ಈ ಜನಾರ್ದನ ಶೆಟ್ಟಿ ಪಾತಿರ್ದು ಎಡ್ಡೆ ಕಾರ್ಯಕ್ರಮ ಭಾರಿ ಸಂತೋಷ. ಯೂನಿಯನ್ ಬ್ಯಾಂಕ್ 30 ವರ್ಷ ಬೇತೆ ಬೇತೆ ಕರ್ತವ್ಯ ಮಲ್ತದು 5 ವರ್ಷ ಗುರ್ಕಾರ್ಯರಾದುಪ್ಪುನಾರು ರಾಜ್ಕಿರಣ್ ರೈ ಆದುಲ್ಲೆರು. ಸಾಲ ಆವಡು ಒವ್ವೇ ಆವಡು ಅವೇನು ಕೊರ್ಪುನಿಂದಾಂಡ ಬೇಗ ಕೊರಡು ಪನ್ಪುನ ಉದ್ದೇಶದಿ ಒಂದು ಕೆಲಸ ಮಲ್ತಿನಾರು. ಬ್ಯಾಂಕ್ ಪಂಡ ಗಿರಾಕಿಲೋ, ಗಿರಾಕಿಲು ಪಂಡ ಬ್ಯಾಂಕ್ಲೋ, ಗಿರಾಕಿಲಿನ ಅನುಕೂಲಗಾದು ಬ್ಯಾಂಕ್ಲು ಕೆಲಸ ಮಲ್ಪುಡು ಒಂದು ಪಂಡಿರೋ. ಬ್ಯಾಂಕ್ ಅಂದರೆ ಗ್ರಾಹಕರು ಬ್ಯಾಂಕ್ನವರು. ಗ್ರಾಹಕರನ್ನು ಸರಿಪಡಿಸಿದರೆ ಮಾತ್ರ ಬ್ಯಾಂಕ್ ಉದ್ಧಾರ ಆಗ್ತದೆ. ನಮ್ಮ ಜಿಲ್ಲೆಯಲ್ಲಿ ನಮ್ಮ ದೇಶದಲ್ಲಿ ಹಲವಾರು ಬ್ಯಾಂಕ್ಗಳು ಇದೆ. ನಮ್ಮ ಮಂಗಳೂರಿನಲ್ಲಿ ಎಲ್ಲ ಬ್ಯಾಂಕ್ ಕಾರ್ಯನಿರ್ವಹಿಸ್ತಾ ಇದೆ. ಅದರಲ್ಲಿ ನಮ್ಮ ಯೂನಿಯನ್ ಬ್ಯಾಂಕಿನ ಒಂದು ಒಳ್ಳೆಯ ಕೆಲಸ ಮಾಡಿ ಎಲ್ಲ ಜನಮೆಚ್ಚುಗೆ ಗಳಿಸಿದ್ದಾರೆ. ಬ್ಯಾಂಕ್ದ ಆಡಳಿತ ನಿರ್ದೇಶಕರು ರಾಜ್ಕಿರಣ್ ರೈಕ್ಲೆಗ್ ಬೊಕ್ಕ ಸತ್ಯವತಿ ಬಿ ರೈಕ್ಲೆಗ್ ಬ್ಯಾಂಕ್ದ ಕುಡ್ಲಾ ವಲಯದಲ್ಲಿ ಕೂಡ ಮೆಚ್ಚುಗೆದ ಮರ್ಯಾದೆ ಮಲ್ತೆರು. ರಾಜ್ಕಿರಣ್ ರೈ ಪಾತಿರ್ದು ಕುಡ್ಲಗ್ ಭೇಟಿ ಕೊರ್ದು ಈ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂದು ಸಂತೋಷ ಆತಂಡು. ದುಂಬಲ ಬೈದೆ ಬ್ಯಾಂಕ್ದ ಅಭಿವೃದ್ಧಿದ ಬಗೆಟು ಪಾತಿರ್ದೆ. ಗ್ರಾಮೀಣ ಕೈಗಾರಿಕಾ ಇಂಚ ಪ್ರತ್ಯೊಂಜು ವಲಯೋಡ್ಲ ಯೂನಿಯನ್ ಬ್ಯಾಂಕ್ ಕೊಡುಗೆ ಕೊರೊಂದು ಬೈದಂಡು. ಮಾತಾ ಬ್ಯಾಂಕ್ಲು ಸೇವೆ ಸಂದಾವನಂಚೆನೆ ಯೂನಿಯನ್ ಬ್ಯಾಂಕ್ಲ ಕಾರ್ಯ ಮಲ್ತೊಂದುಂಡು ಎಂದು ಪಂಡಿರು. Many of the failures in amalgamation happened because they couldn't bring together people. That's the great thing we did. The 3 banks, actually we came together so well actually. ಹಾಲು ಜೇನು ಸಕ್ಕರೆ ಅಂತ ಹೇಳ್ತಾರಲ್ಲ ಹಾಗೆ these 3 banks came together. Today you can't differentiate who belong to which bank, and we have come together. Now today in this podium, I think Ratish comes from Corporation Bank and Ravindra Babu comes from Andhra Bank. This itself shows the kind of synergies which happened, that good talents are recognized, given responsibility.
ಟಿಬಿಡಿ ಕಂಪನಿ ಜನರಲ್ ಮ್ಯಾನೇಜರ್ ರತೀಶ್, ಯೂನಿಯನ್ ಬ್ಯಾಂಕ್ದ ಶ್ರೀಮತಿ ರೋಸ್ಲಿನ್, ವಲಯ ಮುಖ್ಯಸ್ಥರಾಯಿನ ಟಿ ವಾಸಪ್ಪ ಬೊಕ್ಕ ನಾರಾಯಣ ಪಾಲ್ದೆತ್ತೊಂಡಿರು. ವಲಯ ಮುಖ್ಯಸ್ಥರು ಮಹೇಶ್ ಜೆ ಸೊಲ್ಮೆಸಂದಾಯಿರು. ಭಾರತದ ಮುಸಲ್ಮಾನರು ಕೋರ್ಟ್ ತೀರ್ಪು ಹೆಚ್ಚ ಪಾಲನೆ ಮಲ್ಪುವೆರು. ಲೌಡ್ ಸ್ಪೀಕರ್ ಬಗಿಟ್ಟು ಕರಾವಳಿ ಭಾಗದ ಉಲಾಮಿರು ಭೇಟಿ ನಡಪಾದು ತೀರ್ಮಾನ ದೆತ್ತೊನ್ವೆರೆಂದು ಕರ್ನಾಟಕ ವಕ್ಫ್ ಬೋರ್ಡ್ದ ಗುರ್ಕಾರ್ಯರು ಮೌಲಾನಾ ಶಾಫಿ ಸಹದಿ ಪಂತೆರು. 6 ಒಡಿಪುಡು ಸುದ್ದಿಗಾರರ ಪಾತಿರ್ದೆರು. ರಾಜ್ಯ ವಕ್ಫ್ ಮಂಡಳಿ ಗುರ್ಕಾರ್ಯರು ಮೌಲಾನಾ ಶಫಿ ಸಹದಿ ಒಡಿಪುಡು ಸುದ್ದಿಗಾರರ ಪಾತಿರ್ದು ಲೌಡ್ ಸ್ಪೀಕರ್ ಬಗಿಟ್ಟು ಸುಪ್ರೀಂ ಕೋರ್ಟ್ ಆದೇಶ ಉಂಡು. ಅವಿನು ಎಂಗುಲ್ ಮಾತ ಪಳ್ಳಿಲೆಗು ಕಡಪುಡ್ದ. ಈ ಬಗಿಟ್ಟು ಸಮುದಾಯದ ಉಲಾಯಿ ಚರ್ಚೆ ಆವನುಂಡು. ಸಿದ್ದಲಿಂಗ ಸ್ವಾಮೀಜಿ ತರಳಬಾಳು ಸ್ವಾಮೀಜಿನ ಒಟ್ಟುಗೂ ಚರ್ಚೆ ಮಲ್ತದ. ಕೋರ್ಟು ಆದೇಶ ಪಾಲನೆ ಆಂಡ ಎಂಕ್ಲೆಗ್ ಸಮಸ್ಯೆ ಆಪುಣೊಂದು ಸ್ವಾಮೀಜಿಲು ಅಭಿಪ್ರಾಯ ತೆರಿಪಾದರಿಂದ ಅರ್ಪಂಡೆರು. ಕಾಂಡೆದ ಪ್ರಾರ್ಥನೆ ಬಗಿಟ್ಟು ವಕ್ಫ್ ಬೋರ್ಡ್ ನಿರ್ಧಾರ ಮಲ್ಪುಜಿ. ಅಜಾನ್ ಶರಿಯತ್ ವಿಚಾರ ಉಲುಮೆರು ಬೊಕ್ಕ ಧಾರ್ಮಿಕ ನಾಯಕರು ಅಭಿಪ್ರಾಯ ಪನ್ನುಡು. ಬೆಂಗಳೂರು ಒಗ್ಗಟ್ಟದ ತೀರ್ಮಾನ ದೆತ್ತೊಂದೆರು. ಕರಾವಳಿ ಭಾಗದ ಉಲಾಮೆರು ಸಭೆ ಸೇರ್ದು ತೀರ್ಮಾನ ದೆತ್ತೊನ್ವೆರು. 2 ದಿನೊಟ್ಟು ಅಕುಲು ಸಭೆ ನಡಪಾವೆರು. ಭಾರತದ ಮುಸಲ್ಮಾನರು ಕೋರ್ಟ್ ತೀರ್ಪು ಹೆಚ್ಚ ಪಾಲನೆ ಮಲ್ಪುವೆರು. ಎಂಕ್ಲಿಡ್ದು ಒವ್ವೆ ಕೆಪ್ಪುಗುಪ್ಪು ಆವಂದಿನ ತೀರ್ಮಾನ ದೆತ್ತೊನ್ ಬಂದು ಮೌಲಾನಾ ಶಾಫಿ ಸಹದಿ ಪಂಡಿರು. ಕರ್ನಾಟಕದ ಮದರಾಸುಲಿಡು ರಾಷ್ಟ್ರಗೀತೆಗೂ ಹಿಂದೂ ಸಂಘಟನೆಲು ಒತ್ತಾಯ ಮಲ್ತೊಂದುಲ್ಲ. ರಾಷ್ಟ್ರಗೀತೆಡ್ದು ಮಲ್ಲ ಓಲೈಜಿ. ಈ ಜನ್ಮ ಪಡೆಯಿನ ರಾಷ್ಟ್ರನು ಪ್ರೀತಿ ಮಲ್ಪುಲ ಅಂದು ಇಸ್ಲಾಂ ಪನ್ಪುಂಡು. ಮಾತ ಮುಸಲ್ಮಾನ ಜೋಕುಲು ಅವೆನು ಪನುಡು ಎಂದು ಸೂಚನೆ ಕೊಡ್ತೆ. ವಕ್ಫ್ ಮಂಡಳಿ ಸಭೆ ಮೇ 25 ನಡಪುನಗ ಚರ್ಚೆ ಮಲ್ಪುವ. ಈ ಬಗೆಟ್ ಏರ್ಲ ಅಭಿಯಾನ ಮಲ್ಪುಡುಂದಿಜ್ಜಿ. ಏರ್ನ ಮಿತ್ತಲ ಏರ್ಲ ದಾಲಪನಿಯರೆ ಸಾಧ್ಯಜ್ಜಿ. ಅಭಿಯಾನ ಮಲ್ಪನಕ್ಲೆಗ್ ರಾಷ್ಟ್ರ ಪ್ರೇಮದ ಗಂಭೀರತೆ ಏತುಂಡು ಗೊತ್ತಿಜ್ಜಿ. ಸಿಂಧಗಿಡ್ ಪಾಕಿಸ್ತಾನದ ಬಾವುಟಪಾಡ್ನ ಕುಲು ಇತ್ತೆ ರಾಷ್ಟ್ರ ಪ್ರೇಮದ ಪಾಠ ಮಲ್ತೊಂದುಲೆಂದು ಸಹದಿ ಕೋಂಗಿ ಮಲ್ತೆರು. ಆದ್ರಿಂದ ಈ ಅಜಾನ್ ವಿಚಾರ ಆಗಿದೆ. ಈಗ ಬೆಳಗಿನ ಜಾವದ ಅಜಾನಿಗೆ ಚರ್ಚೆ ನಡೀತಾ ಇರುವುದು. ನಾನು ಹಲವಾರು ಸ್ವಾಮೀಜಿಗಳೊಂದಿಗೂ ಈಗಾಗಲೇ ಮಾತನಾಡಿದ್ದೆ. ಕಳೆದ 10-15 ದಿವಸಗಳಿಂದ ಸಿದ್ಧಗಂಗಾ ಮಠದ ಸ್ವಾಮೀಜಿಗಳು, ಅದೇ ರೀತಿಯಲ್ಲಿ ನಮ್ಮ ತರಳುಬಾವಿ ಸ್ವಾಮೀಜಿಗಳು, ನಮ್ಮ ಬಿಜಾಪುರದ ಸ್ವಾಮೀಜಿಗಳೊಂದಿಗೆಲ್ಲ ಚರ್ಚೆ ಮಾಡಿದೆ. ಅವರು ಹೇಳಿದರು ಅಜಾನಿಗೆ ಮಾತ್ರ ಅಲ್ಲ, ನಮ್ಮ ಪೂಜಾ ಕಾರ್ಯಕ್ರಮಗಳಿಗಂತೂ ತುಂಬ ಈ ವಿಚಾರವಾಗಿ ಹೇಗೆ ಇದನ್ನು ಫಾಲೋಅಪ್ ಮಾಡಬೇಕು ಎಂಬ ಒಂದು ಆತಂಕ ನಮ್ಮಲ್ಲೂ ಇದೆ ಅಂತ ಹೇಳ್ತಾ ಇದ್ದಾರೆ. ಮೊನ್ನೆ ನಮ್ಮ ಬೆಂಗಳೂರಲ್ಲಿ ಒಂದು ಮೀಟಿಂಗ್, ಉಲಮಾಗಳ ಒಂದು ಮೀಟಿಂಗ್ ನಡೀತು. ಅದರಲ್ಲಿ ರಾಜಕೀಯ ನಾಯಕರಿದ್ದರು. ನಾನು ಆ ಕಾರ್ಯಕ್ರಮದಲ್ಲಿ ಆ ಮೀಟಿಂಗಲ್ಲಿ ಭಾಗವಹಿಸಿದ್ದೆ. ಹಲವಾರು ಅಭಿಪ್ರಾಯಗಳೆಲ್ಲ ಬಂದಿದೆ. ಈಗಾಗಲೇ ಅದರ ನಂತರ ಸುಪ್ರೀಂ ಕೋರ್ಟಿನ ಈ ಜಡ್ಜಿಮೆಂಟನ್ನು ಫಾಲೋ ಮಾಡ್ತಾ ಇಲ್ಲ ಯಾವುದೇ ಧಾರ್ಮಿಕ ಕೇಂದ್ರಗಳು ಎಂಬುದನ್ನು ಈಗಾಗಲೇ ಮಾಡ್ತಾ ಇಲ್ಲ ಎಂಬ ಒಂದು ಕಂಪ್ಲೇಂಟ್ ಬಂದ ನಂತರ ಈಗಾಗಲೇ ಸರ್ಕಾರ ಒಂದು ಆದೇಶವು ಹೊರಡಿಸಿದೆ. ಆ ಆದೇಶದಲ್ಲೂ ಸುಪ್ರೀಂ ಕೋರ್ಟಿನ ಜಡ್ಜ್ಮೆಂಟನ್ನು ಕಟ್ಟುನಿಟ್ಟಾಗಿ ಪಾಲಿಸಬೇಕು ಅಂತ ಹೇಳಲಾಗಿದೆ. ಈಗ ಇರುವಂಥ ವಿಚಾರ 10 ಗಂಟೆಯಿಂದ 6 ಗಂಟೆ ಮಿಕ್ಕಿದಂಥ ನಮ್ಮ ಅಜಾನಿಗೆ ಯಾವುದೇ ತೊಂದರೆ ಆಗುವುದಿಲ್ಲ. ಆ ಬೆಳಗಿನ ಆ ಒಂದು ಪ್ರಾರ್ಥನೆಗಿರುವಂಥ ಅಜಾನ್ ಏನು ಮಾಡುವುದು ಎಂಬ ಚರ್ಚೆಗಳು ಈಗಾಗಲೇ ಧಾರ್ಮಿಕ ನಾಯಕರಿಗೆ ಬಿಟ್ಟಿದ್ದೀವಿ. ಕುಡ್ಲಾ ತಾಲೂಕು ಮಲ್ಲೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ವರ್ಷದ ಪ್ರತಿಷ್ಠಾಪನಾ ದಿನಾಚರಣೆದ ಉಚ್ಚಯ ಶನಿವಾರ ನಡೆತಂಡ. ಈ ಪೊರ್ತುಡು ದುರ್ಗಾ ಸೇವಾ ಸಂಘದ ಲೇಸ್ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡ. ಕುಡ್ಲಾ ತಾಲೂಕು ಮಲ್ಲೂರು ಗ್ರಾಮದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ವರ್ಷದ ಪ್ರತಿಷ್ಠಾಪನಾ ದಿನಾಚರಣೆ ಉಚ್ಚಯ ಐತಾರ ನಡೆತಂಡ. ವೇದಮೂರ್ತಿ ದೇರಬೈಲ್ ವಿಠಲದಾಸ ತಂತ್ರಿಯರ್ನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನೊಲಿನ ನಡಪಾಯರು. ದೇವರಿಗ ನವಕಾಭಿಷೇಕ, ರುದ್ರಾಭಿಷೇಕ, ಮಾಪೂಜೆ ಬೊಕ್ಕ ರಂಗಪೂಜೆ ನಡೆತಂಡ. ಭಕ್ತರಿಗ ಮಧ್ಯಾಹ್ನ ನುಪ್ಪು ಪ್ರಸಾದ ಸೇವೆ ಬೊಕ್ಕ ಬಯ್ಯಗ್ ತೆನಸು ವ್ಯವಸ್ಥೆ ಮಲ್ತದಿಟ್ಟರು. ಜಾತ್ರೆದ ಲೆಕ್ಕೊಡು ದುರ್ಗಾ ಸೇವಾ ಸಂಘ ದುರ್ಗಾನಗರ ಪರಾರಿ ಮಲ್ಲೂರು ಮೊಕ್ಲಿನ ಪ್ರಾಯೋಜನೆಡು ಸಭೆ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಅಟ್ಟಣೆ ಮಲ್ತದಿತ್ತದು. ಅವೇನು ದೇರಬೈಲ್ ವಿಠಲದಾಸ ತಂತ್ರಿಯರು ಉದಿಪನ ಮಲ್ತದು ಎಡ್ಡೆಪ್ಪು ಬೈಕಿಯರು. ಮುಖ್ಯವಾದ ಇಂಚಿನ ಮನಗ ಮಾತ್ರ ಧರ್ಮ ದಾಖಲೆ ಎಡ್ಡೆ ರೀತಿಯಾದ ಇತ್ತೊಂದು ಸಹೋದರತೋಡು ಸಹಾಯ ಸಹಕಾರ ಹೂವಂತರತ ಆಪತ್ತುಳು ಅಥವಾ ಪಿದಾಯ ಇಂದ ಇಂಚಿನಾಂಡಲ ಈ ಶಕ್ತಿಲು ಬರ್ತದೆ. ಇಂಚಿನಾಂಡಲ ಪಂಡು ಕೋರು ನಾಂಡವೆ ಸರಿಯಾಂಚಿತ ರೀತಿ ನಂಬಂದೆ ಮಾತೆಲ್ಲ ಎಡ್ಡೆ ರೀತಿಯ ಇಂಚಿತಿ ಸಹೋದರ ಭ್ರಾತೃತೋಡು ಬದುಕನ ನಾಂಡ ಮಾತ್ರ ಈ ಮಾತ ದೇವಸ್ಥಾನ ಮಸೀದಿ ಮಂದಿರ ಚರ್ಚ್ ನೆಕ್ಕಪುರ ಒಂಜಿ ಅರ್ಥ ಉಂಡು. ಇಜ್ಜಂದಿ ಇತ್ತನ ನಾಂಡ ಒಂದು ಪೂರ ಒಂಜಿ ಸಂಸ್ಕಾರ ಕೊರಪಿಂಚಿತಿ ಒಂಜಿ ಕೇಂದ್ರಗಳು ಅಂಚಾದ ದೇವರ ಪ್ರಾರ್ಥನೆ ಮಲ್ಪೆ
ಅಂಚಿತ್ತಿನ ಆ ಒಂಜಿ ಭಾವನೆ ಸದ್ಭಾವನೆಗಳು ಪುಟ್ಟಡು ಮಾತೆಲ್ಲ ಒಂಜಿ ಒಟ್ಟಿಗೆ ಅದು ಜೀವನ ಮಲ್ಪಿಂಜಿತ್ತಿ ಆ ಒಂಜಿ ವಾತಾವರಣ ನಿರ್ಮಾಣ ಆವಡು. ಎಂಸಿಸಿ ಬ್ಯಾಂಕ್ ಕುಡ್ಲದ ಗುರ್ಕಾರ್ಯರು ಅನಿಲ್ ಲೋಬೋ, ದುರ್ಗಾ ಸೇವಾ ಸಮಿತಿ ಸಂಘದ ಗುರ್ಕಾರ್ಯರು ಪ್ರಕಾಶ್ ಆಳ್ವ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು. ದೇವಸ್ಥಾನದ ಮಟ್ಟಿಗೆ ಆರು ಏರಳ ನಟ್ಟದು ತರೆ ತಗ್ಗಾದು ಐಕೋರ್ಲೆ ನೆಕ್ಕೋರ್ಲೆ ಪಂದು ಬ್ರಹ್ಮ ಕಲಸೋಡು ಮೂಜಿ ವರ್ಷೋಡು ಆರು ಏತ ಅಭಿವೃದ್ಧಿ ಮಲ್ಪೇರು ಯಾನ ನಿಖಿಲ ಪನೊಂದುಜ್ಜಿ ಏತ್ ಪೊರ್ಲು ಮಲ್ತೊಂದುಲ್ಲೇರು ಮುರಾನೆಲ್ಲ ಒಂಜಿ ದ್ವಾರಗು ಏತ್ ಜಂಟ ನಟ್ಟಿದೇರು ನಾವು ಹೆಂಗೊತ್ತುಂಡು ನು ಮಾತ ನಾವು ಹೆಮ್ಮೆ ಪಡೆಪಿನಂಚಿನ ವಿಷಯ ಆಂಡ ಬೇಜಾರದ ಸಂಗತಿಲ ಉಂಡು ಈತ ಮಾತ ಮಲ್ಪುನಾಗ ನಮ್ಮ ಊರ್ದ ಜವನಿಯರು ಬೇಜಾರು ಮಲ್ತೊಂಡಲ ಮಲ್ಲೆತ್ತು ಪನ್ಪುನೇನು ಪನೋಡಿ ಜವನಿಯರ್ನ ಸಹಕಾರ ಯಾರಂದನು ಪನ್ಪುನಿಯನು ದಯಪಂಡ ನಮ್ಮ ಇಂಚಿನ ಒಂಜಿ ಪುರ್ಲುದ ದೇವಸ್ಥಾನ ದೇವೇರ್ನ ಕಾರ್ನಿಕೋಡ್ಲ ನಿಖಲ್ನ ಬೆಗರ್ಡ್ಲ ದಾನಿಲ್ನ ದುಡ್ಡುಡ್ಲ ಆತನಂದ ಅಂಡ ಅವು ನಂಕೊಂಜಿ ಮಲ್ಲೂರ್ದ ಊರು ಆತಂಡ ಬಾರಿ ಮಲ್ಲ ಹೆಮ್ಮೆ ಅವಳು ನಂಗೆ. ಮಲ್ಲೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಸುಭಾಷ್ ಶೆಟ್ಟಿ ದೆಮ್ಮಲೆ ಗುರ್ಕಾರ್ಮೆ ವಹಿಸಿದಿತ್ತರು. ಭಜನಾ ಕ್ಷೇತ್ರದ ಸಾಧಕರು ರಾಜಾರಾಮ ಕೋಟ್ಯಾನ್ ಕಜೆ ಬೊಕ್ಕ ಯೋಧರು ಸುನಿಲ್ ಕುಮಾರ್ ಮಕ್ಕಳಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಸುಹಾನ್ ಆಳ್ವ ಬೊಕ್ಕ ದೇವಸ್ಥಾನದ ಆಡಳಿತ ಮಂಡಳಿ ಸದಸ್ಯರು ಪಾಲ್ಗೊಳ್ಳಿರು. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಲೆಕ್ಕುಡು ತುಳುನಾಡ ವೈಭವ ಮೂಡಿದು ಬತ್ತಂಡ. ಬಾಜ್ಪೇಯಿ ಎಕ್ಕಾರ್ದ ಕಾಯ್ದಂಡ ಯುವಕ ಮಂಡಳದ ದಶಮ ಸಂಭ್ರಮ ಕಾರ್ಯಕ್ರಮ ನಡೆದಿದ್ದು ಶಾಸಕರು ಮನ್ನತ್ ಕೋಟ್ಯಾನುದೀಪನ ಮಲ್ತೆರು. 10ನೇ ವರ್ಷದ ಲೆಕ್ಕೊಡು 10 ಜನ ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಬಾಜ್ಪೇಯಿ ಎಕ್ಕಾರ್ದ ಕಾಯ್ದಂಡ ಯುವಕ ಮಂಡಳದ ನಿಲಿಟ್ಟು ದಶಮ ಸಂಭ್ರಮ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತನು. ಕಾಯ್ದಂಡ ಯುವಕ ಮಂಡಳ ಗುರ್ಕಾರ್ಯರು ಶಿವಾನಂದ ನಡ್ಯೊಟ್ಟು ಸುರುತಪಾತೆರ ಪಂಡಿರು. ಮುಲ್ಕಿ ಮೂಡಬಿದ್ರೆದ ಶಾಸಕರು ಉಮಾನಾಥ ಕೋಟ್ಯಾನ್ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ಕೋಟ್ಯಾನ್ ಪಾತಿರ್ದು ಶಕ್ತಿದಾಂತಿನಕ್ಲೆಗ್ ಶಕ್ತಿ ಕೊರ್ಪುನ ಸಾಮೂಹಿಕ ಎಡ್ಡೆಪ್ಪುದ ಚಿಂತನೆ ಗ್ರಾಮೀಣ ಸಂಘ ಸಂಸ್ಥೆನ ಉದ್ದೇಶ ಆದಿಪ್ಪುಡು. ಸಾಧಕರೆಗ್ ಬಿರ್ಸಿರೆಗ್ ಮರ್ಯಾದೆ ಮಲ್ಪುನವು ಎಡ್ಡೆ ಸಂಪ್ರದಾಯ ಅನ್ ಪಂಡಿರು. 10 ಜನ ಆ ಹಿರಿಯ ಅಕ್ಲೆಗೆ ಸನ್ಮಾನ ಮಲ್ತಿನ ನಿಜವಾದ್ಲ ಅರ್ಥಪೂರ್ಣವಾಯಿನಂಚಿನ ಒಂಜಿ ಸನ್ಮಾನ. ಒಂಜಿ 2 ಜನ ಒಂಜಿ ಚೂರು ಪ್ರಾಯಡ್ ಕಮ್ಮೆಂಡಲ ಬೊಕ ಎನ್ಮ ಜನ ಹಿರಿಯ ಅಕ್ಲೆಗ್ ಏನೇ ಪ್ರಾಯ ಪೋನಗ ಹಿರಿತನದ ಸಮಯಡು ನಮ್ಮ ಲೆತ್ತದಾಕ್ಲೆನು ಕುಲ್ಲಾದಾಕ್ಲೆ ಒಂಜಿ ಗೌರವ ಮಲ್ತನಂದ ಅಂಡ ಅವು ಕೋಟಿ ಕೋಟಿ ಪನವು ಕೊರ್ನಾತ್ ಸಂತೋಷ ಬಕ್ಕ ಅತೇ ಒಂಜಿ ಅಕ್ಲೆಗೆ ಖುಷಿ ಕೊರ್ಪಿನಂಚಿನ ಸಂದರ್ಭ. ಓ ಎಂಕ್ಲೆನು ಊರ್ದ ಜವನಿಯರ್ ಎಂಕ್ಲ ಜವನಿಯರ್ ಲೆತ್ತದೊಂಜಿ ಗುರುತಿಸೇರಂದು ಪನಪನಂಚಿನ ಆ ಸಮಾಧಾನ ಅವು ನಂಗೆ ಆಶೀರ್ವಾದವಾದ ಫಲಿಪುನೊಂದು ಪನಪನ ಅವು ಸತ್ಯ. ಕಟೀಲು ಲಕ್ಷ್ಮೀನಾರಾಯಣ ಆಸರಣ್ಯರು ಬೊಕ್ಕ ಶ್ರೀಕೃಷ್ಣ ಮಠ ಎಕ್ಕಾರ್ದ ಹರಿದಾಸ ಉಡುಪಿ ಆಶೀರ್ವಚನ ಕೊರಿಯರು. ಅಂಜನೆ ಯುವಕರು ಬಂಡ ಅವನು ಮಲ್ಲ ಶಕ್ತಿ ಆ ಮಲ್ಲ ಶಕ್ತಿನ ಸದುಪಯೋಗ ಮಲ್ಪುಣ ಕರ್ತವ್ಯ ನಮ್ಮ ಊರ್ದಾಕಲು ಮಲ್ತಂಡ ಆ ಯುವಕರ ಆ ಶಕ್ತಿ ನಂಗೆ ಊರಿಗೂ ಮಲ್ಲ ಪ್ರಯೋಜನ ಪಡೆ ಮಲ್ಲ ಬೊಲ್ಲ ಬಂದಾಗ ಕಟ್ಟಿದಿತ್ತಿ ನೀರು ಸರಿಯಾಯಿತಿ ಕಡಿಟಿ ನೀರು ಬೋರ ನಮ್ಮ ಸಾಧಿ ಮಲ್ತುಕೊಂಡ ಅವು ನಂಗೆ ಸಾಗೋಲಿಗೆ ಎಂಚ ಪ್ರಯೋಜನ ಪುಂಡ ಅಂಚೆನೆ ಯುವಕರ ಶಕ್ತಿ ಸರಿಯಾದ ತಾದಿರು ಪೋರರ ಪ್ರಯತ್ನ ಮಲ್ತಂಡ ಅವು ನಂಗೆ ಮಲ್ಲ ಪ್ರಯೋಜನ ಪುಂಡಿಗೆ. ಬೇತೆ ಬೇತೆ ಕ್ಷೇತ್ರ ವಲಯಡು ವಿಶೇಷ ಸಾಧನೆ ಮಲ್ತಿನ 10 ಜನ ಸಾಧಕಿರಾಯ್ನ ರಾಮದಾಸ್ ನಾಯಕ್, ಉಮೇಶ್ ರಾವ್ ಎಕ್ಕಾರ್, ಸದಾನಂದ ಮೊಯ್ಲಿ, ಗೋಪಾಲ ಶೆಟ್ಟಿ, ಆನಂದ ಶೆಟ್ಟಿ, ಯೋಗೀಶ್ ಶೇರಿಗಾರ್, ಲಕ್ಷ್ಮೀ ಕಟೀಲ್, ಗುರುರಾಜ್ ಭಟ್, ಪದ್ಮನಾಭ ಆರ್ಕೆ, ವಸಂತ ನಾಯಕ್ ಮಕ್ಕಳಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಶಾಸಕರು ಉಮಾನಾಥ್ ಕೋಟ್ಯಾನ್, ಸಹಕಾರಿ ರಂಗದ ಮೋನಪ್ಪ ಶೆಟ್ಟಿ ಎಕ್ಕಾರ್ ಬೊಕ್ಕ ಕಾರ್ಯಕ್ರಮ ಸುಧಾರ್ತಕರ್ನ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಮಕ್ಕಳಿಗ್ಲ ತಮ್ಮನದ ಮರ್ಯಾದೆ ಮಲ್ತೆರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ದುಂಬುದ ಒತ್ತುಗುರ್ಕಾರ್ದಿ ಕಸ್ತೂರಿ ಪಂಜಾ, ಜಿಲ್ಲಾ ಬಿಜೆಪಿ ಒತ್ತುಗುರ್ಕಾರ್ಯರು ಈಶ್ವರ್ ಕಟೀಲ್, ನಿತಿನ್ ಹೆಗ್ಡೆ ಕಾವರಮನೆ, ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಸುರೇಖಾ ಶೆಟ್ಟಿ, ಯುವಕ ಮಂಡಲದ ಮರ್ಯಾದೆ ಗುರ್ಕಾರ್ಯರು ಚಂದ್ರಶೇಖರ್ ರೈ ಪಾಲ್ದೆತ್ತೊಂಡಿರು. ಜಿಲ್ಲೆದ ಪುದರ್ಪೋಯಿ ಕಲಾವಿದರಿಡ್ದು ಯಕ್ಷಗಾನ ಹಾಸ್ಯ ವೈಭವ ಬೊಕ್ಕ ಕಾಪು ರಾಗತರಂಗ ಕಲಾವಿದರಿಡ್ದು ಅಧ್ಯಕ್ಷರು ತುಳು ನಾಟಕ ಅಟ್ಟಣೆ ಆದಿತ್ತಂಡು.
ಆಜಾದಿ ಕಾ ಅಮೃತ್ ವರ್ಷ ಸ್ವತಂತ್ರ ಯೋಧರ್ನ ನೆಂಪು ಮಲ್ತೊನ್ನ ಬೊಕ್ಕ ಭಾರತ ಸಂವಿಧಾನದ ವ್ಯಾಖ್ಯಾನ ಕಾರ್ಯಕ್ರಮ ಶನಿವಾರ ಕುಡ್ಲದ ಪುರವೋನುಡು ನಡೆತನ. ಆಜಾದಿ ಕಾ ಅಮೃತ್ ವರ್ಷ ಸ್ವತಂತ್ರ ಯೋಧರ್ನ ನೆಂಪು ಮಲ್ತೊನ್ನ ಬೊಕ್ಕ ಭಾರತ ಸಂವಿಧಾನದ ವ್ಯಾಖ್ಯಾನ ಕಾರ್ಯಕ್ರಮ ಶನಿವಾರ ಕುಡ್ಲದ ಪುರವೋನುಡು ನಡೆತನ. ರಾಷ್ಟ್ರ ಬಾವುಟ ಬತ್ತಿ ಬೊಕ್ಕ ಅವೆನ್ನು ದೆತ್ತೊಂದು ಬಾವುಟಗೂ ಮರ್ಯಾದಿ ಸಂದಾಯ್ತ ಮಲ್ತೆರು. ಕುತ್ತಾರು ಪದೌದ ಬಾಲ ಸಂರಕ್ಷಣಾ ಕೇಂದ್ರದ ಪಶ್ಚಿಮ ಬಂಗಾಳದ ಪೊಣ್ಣುಲಿಡ್ದು ನಲಿಕೆ ಪ್ರದರ್ಶನ ನಡೆತಂಡು. ಕುಡ್ಲದ ಶಾರದಾ ವಿದ್ಯಾಲಯದ ಗುರಿಕಾರ್ಯರು ಪ್ರೊಫೆಸರ್ ಎಂಬಿ ಪುರಾಣಿಕರು ಸಭಾಲೇಸನು ಉದಿಪನ ಮಲ್ತದು ಕರಾವಳಿದ ಕರಿದು ಪೋಯಿನ ಸ್ವತಂತ್ರ ಯೋಧರ್ನ ಬಗೆಟ್ ಪಾತಿರಿಯರು. ಸಾವಿರಾರು ಲಕ್ಷಾಂತರ ಜನ ಯೋಧರು ಅವರ ಆತ್ಮಾರ್ಪಣೆಯನ್ನು ಮಾಡಿದ್ದಾರೆ. ಮೊನ್ನೆ ನೀವು ನೋಡಿದ್ದೀರಿ, ಏನೆಲ್ಲ ಈ ಭಯೋತ್ಪಾದಕ ಕೈಗೆ ಸಿಕ್ಕಿ ಬೇರೆ ಬೇರೆ ಹಂತಕರಿಗೆ ಸಿಕ್ಕಿ ನಮ್ಮ ಯೋಧರು ಆತ್ಮಾರ್ಪಣೆ ಮಾಡಿದ್ದಾರೆ. ಅವರ ಕುಟುಂಬ, ಅವರ ಮಕ್ಕಳು, ಅವರ ತಾಯಂದಿರು, ಅವರ ಪತ್ನಿಯರ ಸ್ಥಿತಿಯನ್ನು ನಾವು ಯೋಚನೆ ಮಾಡುವ. ಈ ರೀತಿಯಲ್ಲಿ ನಾನು ಹೇಳ್ತೇನೆ, ಯಾರೋ ಹೇಳ್ತಾರೆ ಒಂದು 50 ರೂಪಾಯಿ 1000 ರೂಪಾಯಿ ಸಂಬಳ ಕೊಟ್ಟರೆ ಯಾರು ಕೂಡ ಮಾಡುವುದಾಗ, ನಾನು ಹೇಳ್ತೇನೆ 1 ಕೋಟಿ ರೂಪಾಯಿ ಕೊಡ್ತೇನೆ, ನೀನು ಸಾಯಲಿಕ್ಕೆ ತಯಾರಿದ್ಯಾ ಅಂತ ಒಂದು ಪ್ರಶ್ನೆ ಕೇಳಿ. 1 ಕೋಟಿ ಕೊಡ್ತೇನೆ ನನಗೆ, ನೀವು ಅದು ಆತ್ಮಹತ್ಯೆ ಮಾಡ್ತೀಯಾ? ಯಾರೂ ತಯಾರಿಲ್ಲ. ಯಾವತ್ತೂ ಕೂಡ ನಾನು ಆಗಲೇ ಹೇಳಬೇಕಾದ್ರೆ, ಒಂದು ಸಮಾಜ ಒಂದು ಆರೋಗ್ಯಕರ ಸಮಾಜ ಆಗಬೇಕಂದ್ರೆ ಪ್ರತಿಯೊಬ್ಬರ ಒಂದು ಮನಸ್ಸಿನಲ್ಲಿ ಕೂಡ ಆರೋಗ್ಯಕರವಾದಂಥ ಚಿಂತನೆಗಳು ಮೂಡಿ ಬರಬೇಕು. ಆರೋಗ್ಯಕರವಾದಂಥ ಚಿಂತನೆಗಳು ಇಲ್ಲದೆ ನಾವು ಆರೋಗ್ಯಕರವಾದಂಥ ಸಮಾಜವನ್ನು ನಿರ್ಮಿಸಲು ಸಾಧ್ಯವಿಲ್ಲ. ಕೇವಲ ನಾವು ಸಮಾಜ ಹಾಗೆ ಆಗಬೇಕು, ಹೀಗೆ ಆಗಬೇಕು, ಸಮಾಜ ಹೀಗೆ ಇರಬೇಕು ಅನ್ನುವಂಥ ನಾವು ಪ್ರಶ್ನಿಸುವಂಥ ಮನೋಭಾವವನ್ನು ಇಟ್ಕೊಂಡಿರ್ತೇವೆ. ಆದರೆ ಸಮಾಜಕ್ಕೆ, ದೇಶಕ್ಕೆ ನನ್ನಿಂದ ಯಾವ ಕೊಡುಗೆಯನ್ನು ಕೊಟ್ಟಿದ್ದೇನೆ ಮತ್ತು ನನ್ನ ಕೈಲಾದಷ್ಟು ಯಾವ ರೀತಿ ಕೊಡುಗೆಯನ್ನು ಕೊಟ್ಟು ಈ ಸಮಾಜವನ್ನು ತಿಳಿಯಾಗಿಸುವಂಥ ನಿಟ್ಟಿನಲ್ಲಿ, ಸಮಾಜವನ್ನು ಆರೋಗ್ಯಕರವಾಗುವಂಥ ನಿಟ್ಟಿನಲ್ಲಿ ನಾನು ಯಾವ ರೀತಿ ನನ್ನ ಒಂದು ಪರಿಶ್ರಮವನ್ನು ಮಾಡಿದ್ದೇನೆ ಅನ್ನೋದನ್ನು ಕೂಡ ಪ್ರತಿಯೊಬ್ಬರು ಆತ್ಮಾವಲೋಕನವನ್ನು ಮಾಡಿಕೊಳ್ಬೇಕಾಗಿದೆ. ಕುತ್ತಾರ್ ಪದವು ಬಾಲ ಸಂರಕ್ಷಣಾ ಕೇಂದ್ರದ ಡಾಕ್ಟರ್ ಪಿ ಅನಂತಕೃಷ್ಣ ಭಟ್ರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮುಖ್ಯ ಕಾರ್ಯತ್ವವನ್ನ ಅಧಿಕಾರಿ ಡಾಕ್ಟರ್ ಕುಮಾರ್, ಲಯನ್ಸ್ ಕ್ಲಬ್ದ ವಸಂತ ಶೆಟ್ಟಿ ಮಲ್ಲ ಭಿನ್ನರಾದ ಪಾಲ್ದೆತ್ತೊಂಡಿರು. ಕುಡ್ಲದ ದೇರಬೈಲ್ ಕೊಂಚಾಡಿ ಶ್ರೀ ಕ್ಷೇತ್ರ ಕಾರ್ತಿಕ ಸ್ಥಾನುಡು ಆಶ್ಲೇಷ ಬಲಿ ನಾಗತಂಬಿಲ ಸೇವೆ ಬೊಕ್ಕ ದೈವಲಿಗು ವರ್ಷದ ವೈಭವದ ನೇಮ ಶನಿವಾರ ನಡೆತಂಡ. ಕುಡ್ಲದ ದೇರಬೈಲ್ ಕೊಂಚಾಡಿ ಶ್ರೀ ಕ್ಷೇತ್ರ ಕಾರ್ತಿಕ ಸ್ಥಾನುಡು ಆಶ್ಲೇಷ ಬಲಿ ನಾಗತಂಬಿಲ ಸೇವೆ ಸೇರ್ನಂಚ ಕ್ಷೇತ್ರದ ದೈವಲೆಗ್ ವರ್ಷದ ವೈಭವದ ನೇಮ ಅಟ್ಟಣೆ ಆದಿತ್ತಂಡು. ವೇದಮೂರ್ತಿ ದೇರಬೈಲ್ ವಿಠಲದಾಸ ತಂತ್ರಿಯರ್ನ ಪೌರಾಹಿತ್ಯಡು ನಾಗಬನುಟ್ಟು ಸಾರ್ವಜನಿಕ ಆಶ್ಲೇಷ ಬಲಿ ಬೊಕ್ಕ ತಂಬಿಲ ನಡಪಾಯಿರು. ಮಧ್ಯಾಹ್ನ ಭಕ್ತರಿಗೂ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ಸದಿತ್ತೆರು. ಬಯ್ಯಗು ದೈವಲಿನ ಭಂಡಾರ ಏರ್ದು ಮೈಸಂದಾಯ ಜುಮಾದಿ ಬಂಟ, ಕಾಂತೇರಿ ಜುಮಾದಿ ಬಂಟ, ಮರ್ಲು ಜುಮಾದಿ ಬಂಟ ಬೊಕ್ಕ ಪಿಲ್ಲಿ ಚಾಮುಂಡಿ ದೈವಲೆಗ್ ವರ್ಷದ ನೇಮ ಬಾರಿ ಪೊರ್ಲುಡು ನಡೆತಂಡ. ಶ್ರೀ ಕ್ಷೇತ್ರ ಕಾರ್ತಿಕ ಸ್ಥಾನದ ಗುರ್ಕಾರ್ಯರು, ಸರ್ವ ಸದಸ್ಯರು, ಊರು ಪರ ಊರ ಭಕ್ತರು ನೇಮ ತೂದು ಬೂಳ್ಯ ಪ್ರಸಾದ ದೆತ್ತೊಂಡೆರು.
ರಂಗಚಾವಡಿ ಸಾಹಿತ್ಯಕ ಸಾಂಸ್ಕೃತಿಕ ಸಂಘಟನೆ ದಾನಿಲಿಟ್ಟು ಮೇ 20 ಕಾಂಡೆ ಪತ್ತರೇಕ್ ಕುಡ್ಲಾ ಬಲ್ಮಠದ ಸಹೋದಯ ಸಮಾಂಗನಡು ಮುಂಗಾರು ಪತ್ರಿಕೆ ಸಂಪಾದಕರು ವಡ್ಡರ್ಸೆ ರಘುರಾಮ ಶೆಟ್ರೆನ ಬರೌಲೆನ ಕೋಪೆ ಬೇರೆಯ ಮಾತು ಬೂಕ್ ಬಿಡುಗಡೆ ಆಪುಂಡು. ವಿಧಾನ ಪರಿಷತ್ ಸದಸ್ಯರು ಬಿಕೆ ಹರಿಪ್ರಸಾದ್ ಬೂಕ್ ಬಿಡುಗಡೆ ಮಲ್ಪೇರು. ಬೇರೆಯ ಮಾತು ಸಂಪಾದಕರು ದಿನೇಶ್ ಅಮೀನ್ ಮಟ್ಟು ಬೂಕದ ಪೊಲಬ್ ಮಲ್ತ ಕೊರ್ಪೇರು. ಅಂಚನೆ ಬಿನ್ನೆರಾದು ಶ್ರೀನಿವಾಸ್ ಇಂದಾಜೆ ಜಗನ್ನಾಥ್ ಶೆಟ್ಟಿ ಬಾಳ ಪಾಲ್ಪಡಪೇರೆಂದು ಪ್ರಕಟಣೆ ತೆರಿಪಾದರು. ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನಾನೆಲ್ಲ ಐತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು.